ರೇಟ್ ತನ ತರ ತಿರ್ಕೊಂಡು ವಾ ಪಂಡ ಅಣ್ಣಗ್ ಮ್ಯಾರಿಡ್ ಆತನ ರೇತ ಮೂಲು ತೂಪುಲ ಕೆಜಿ ದಾಲ ಒಟ್ರಾಸ್ ಗಲಾಟೆ ಒಟ್ರಾಸ್ ಗಲಾಟೆ ನೀರು ಗಲಾಟೆ ಅವನು ಇಲ್ಲಡು ಜಡೆ ಅಮ್ಮ ಆತ ಪನ್ನಗ ಜಡೆ ಕಟ್ಟರೆ ಅವಂದಿನಾಲು ಇತ್ತ ಮೇರೆಡೆ ಕಟ್ಟವನು. Deton, deton. Ang kain natin. Taas para pila ka mag-play. Hi, welcome to Manish Shetty vlogs. Video ಆತ ಹೊಡೆದಪ್ಪರ ಪೂಜೆ. ಫೋಟೋದ ತುಂತು ಎಂಗ್ಲು ಇತ್ತೆ ಓ ಬೀಚ್ ಅನ್ನ ಒಂದು ಬೀಚು. ಒಂದು ನೀರಿದೆ ಬೀಚ್. ಉಂಟು ಎಂಗ್ಲು ಅವೆ ಅಲಂಗೂರು ಅಲಂಗೂರು ಗೋವಾ ಬೀಚ್ ಅಲಂಗೂರು ಬೀಚ್ ಪುರ್ಚನ ಅಂಚ ಇಡೆ ರೀಚ್ ಆತ ಮುಲ್ಪ ಎಡೆಡ್ ಡ್ರೆಸ್ ಉಂಡ ಕಮ್ಮಿಗೆ ನೆನ್ನಿನಿ ಅಂಡ ಒಂಜಿ ಡ್ರೆಸ್ ರೇಟ್ ತರ ತಿರ್ಕೊಂಡು ವಾ ಗೊಜ್ಜಿ ಅವು ಕೇಸ ಅಣ್ಣೆ ವಾರ ಅನ್ನೆ ಅರುಳ್ಳಿ ಅರುಳ್ಳಿ ನಾಟ್ಲೆ ಬೇ ಓ space beach. Hi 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 hi. నేను ಗೋವಾ ಒಂಜಿ ಎಂಕ್ಲೆಗ್ ಪೀಸ್ ತಿಕ್ಕುದನು ಗೋವಾಡ್. ಹಾಯ್ ಬುಲ್ಪೆ ಬುಲ್ಪೆ ಬೆಚ್ಚೊಡುಲಿ ಗೋವಾದ ಪೀಸ್ ಒಂಚೂರು ಬೆಚ್ಚೊಡುಲಿ ದಪನ ಟ್ರೈನ್ ಬಣ್ಣಗಡೆ ಬುಲ್ತದೆ ಏರಲ ಜಪನ ಬಿಚ್ಚಿಜಿ ಪಂಡ್ರೆ ಮುಲ್ಪ ತುಳು ತಕಲು ಕನ್ನಡ ತಕಲು ಪೂರ ಉಪ್ಪೇರು ಮಿಕ್ಸ್ ಉಪ್ಪೇರು ನಮ್ಮ ಫೋಟೋ ತೆಪ್ಪಡ ಮೇರು ಕಲ್ಲಟ್ಟು ಅದೇ ಆರು ಮೇರು ಬಾಯಮ್ಮ ವೇರು ಪಾಪ. ಮಕ್ಕಳು ಶ್ವಾಸ ತಕ್ಕಲು ಬೈದೇರು ಕೆಂಪು ಟೊಪ್ಪಿ ಆಡೊಂದು ಸುಮಾರು ಜನ ಅಂತ ತಿಕ್ಕೇರು ಎಂಕ್ಲು ಸಾಲ ಕಟ್ಟದ ಒಂದು ಪೂರ ಸಾಲ ಕಟ್ಟದಿನ ಬೀಸುಲು ಅದೇ ಪೂರ ಬೈದಿನಿ ಊರು ಊರ್ದು ಬೈದಿನಿ ಓಲ ಒಂಜೆಗಳ ಕಟ್ಟದೆ ಧರ್ಮಸ್ಥಳ ಜನ ಏತ್ ಸಾಲ ಉಲ್ಲೇನು ಬಂದು ಆಗಿ ಸಾಧ್ಯ ಅಜ್ಜಿ ದಯ ಮಲ್ತದೆ ಏರ್ ಮಲ್ಪೊಡ್ಚಿ ಬೊಕ ಒಂಟೆ ಉಂಡು ಒಂಟೆ ಉಂಡು ಒಂಟೆ ಮಲ್ಪೆ ಬೀಚ್ ಗತಿ ರೇಟ್ ಗೋವಾಡ್ ಒಂದು ಗೊತ್ತಿಜ್ಜಿ ಒಂಟೆ ತೂಕ ಈಗ ಮುಕುಲ್ ತಿಕ್ಕು ಅಂತೀರ್ ಮಾರೆ ಫಾರಿನ್ ತಗೊಳ್ಳು ಜನ ತಿಜ್ಜಿ ತೂಕ ಬೇರೆ ಅದಕ್ಕೆ ಹಾಂ ಬರ್ಪ. ಪ್ಯಾಕೇಜ್ ಕಮ್ಮಿ ಪ್ಯಾಕೇಜ್. ಗೊಚ್ಚಿ ಎಂಕ್ಲ ಇಷ್ಟ ನೆಂಚಿ ಎಂಕ್ಲು ಇಲ್ಲ ಅಲ್ಪ ಕೆದ್ದು ಬರಿ ಇಟ್ಟು ಪೂರ ಮೀಪುನಕ್ಲು ಹಾಂ ಬೇರೆ ಬೇರೆ ಪತ್ ನೇರೋ ಚಾಪುರ ಎಂಕ್ಲು ಬೆಚ್ಚಾಪುನು ಒಕ್ಕಡೆ ಹಾಂ ಅಂಚ ಗೋವಾಡ್ ಒಂಜೆಕ್ಲ ಪಿಲಿಕುಲಾಡ ಕದ್ರಿ ಪಾರ್ಕಡ ಒಂಜೆಕ್ಲ ಪೀಸ್ ದಿಕ್ಕದಿಜ ಐಕ್ ಪೂರ ಎಂಕ್ಲೆ ನಾಲ್ಕು ಜನ ಬೈದಿನಿ ಗೋವಾ ಒಕ್ಕ ಮೂರು ಜನ ಉಲ್ಲೇರು ಪಂಡ ಅಣ್ಣಗ್ ಮ್ಯಾರಿಡ್ ಆತನ ರೇತ ಮೂಲು ತೂಪುಲ ಕೆಜಿ ದಾಲ ಅಂಚ ಮೇರೆ ಕೊಂಜಿತ ನಾಡ್ರೆ ಬೈದಿನಿ ನಾಡೊಂದುಲ್ಲೆ ಸರ್ಚಿಂಗ್ ಉಲ್ಲೆ ಇದು ನಾಡುವೆ ಇಂದೆ ಒಂದು ಲೋಹಿತ್ ಬಂದ ಆರ್ ಅನ್ನೆ ಮೂಲು ಗಿರೀಶ್ ಬಂದು ಆರ್ ಲೈ ಸತಿ ನಾಡು ನೆಟ್ಟುಲ್ಲೇರು ಓಲ್ ಓಲ್ ಉಳಚ್ಚಿ ಜಾಡ ಇಟ್ಟ ಅಂದ್ ಕಮ್ಮಿದ ಗೋವಾದ ಕಮ್ಮಿದ ಮಾಲ್ ಪಾಟ್ ನಿಂಚಿನ ಬಿಡು ಊರುಡು ಬ ಊರುಡು ಬತ್ತು ಮುಲ್ಪ ಕಮ್ಮಿದ ಪೂರ ಮಾಲ್ ಪಾಟ್ ಅಂದ ಎಫೆಕ್ಟ್ ಒಟ್ರಾಸಿ ಪೂರ ಮನ ದೊಂಬುದ ಬೆಟ್ಟಿಗೆ ಅಲ್ಲಿ ಅವು ಅಂದಿ ಬಾವುಟ ಅಂದು ಬೊಕ ನಮ್ಮ ಉಂಡು ಓಲ್ ನೇ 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 ಆಕ್ಚುಲಿ ಬರೋಡು ಅಪ್ಪಂಡ ಏರಿ ಓಲೆ ಓಲ್ ಒಟ್ಟೆ ಮೊಟ್ಟದ ಗಲಾಟೆ ಅಣ್ಣಗ ಕಿರಿವಳು ಪೋದು ಪೋದ್ರ ಕೊಲೋಣ. ಕಮ್ಮಿದ ಮಾಲ್. ಕಮ್ಮಿದ ಮಾಲ್ ಕಮ್ಮಿದ ಗಲಾಟೆ ಒಂದು ಕಿರಿಕಿರಿ ಬಲ ಕಿರಿಕಿರಿ ಇಡ ಇಡ ಭಾರಿ ಶೋಕದ ಗಲಾಟೆ ಒಂದು ಇದು ಒಟ್ರಾಸ್ ಗಲಾಟೆ ಒಟ್ರಾಸ್ ಗಲಾಟೆ ನೀರು ಗಲಾಟೆ ಅವನು. ಗೊತ್ತಾವಲ್ಲ. ಒಟ್ರಾಜ್ ಗಲಾಟೆ ಬೇ ಮೊಕಲ್ನ ಆಯ್ ಓ ಮಾಲ ಆದಿಪ್ಪು ಬೇನ ದೊಮ್ಮದ ಬೆಟ್ಟಿಗೆ ಹಾಕು ನನ್ನೆ ಮಾಲ ಆದಿಪ್ಪು ಅಲ್ಲ ಹಾಂ ಕೆಪ್ಪಿಗೆ ಹಾಕು ಚಿತ್ರ ಮಾಲ ಮೋಸ್ಟ್ಲಿ ಈಗಿನ ಆರ ಮಂಡೆ ಫ್ಲ್ಯಾಶ್ ಹಾಕೋದು ಮೆಂಚಲ ಅವತ್ತ ನಮ್ಮ ಬಂತೇರು ಬನ್ನಗ ಗೋವಾರ್ದ ಬನ್ನಗ ಎರಾಲ್ ಒಂಜಿ ಪೊಣ್ಣ ನಾಡೊಂದು ಅಲ್ಲ ಅಂದ್ ಅಂಚ ಮೂಂಕೊಂಜಿ ದಮ್ಮು ಕಟ್ಟದಲಿಕ್ ಎಂಕ್ಲು ಈತ್ ಪೂರ ಮದುವೆ ಆದಿನ ಪಾಪದ ಜೋಕುಲು ಬೊಕ್ಕೊಂಜಿ ಮ್ಯಾರಿಡ್ ಆದಿನ ಪರ್ಸನ್ ಅವಲುಂಡು ಆ ಜನಕ್ಕೆ ದಾಲ ಜಾಲಿ ಆ ಜನ ಎಂಕ್ಲೆ ಲೆತ ಬಾಯ್ದಿನ ಮಾತ್ರ ದೇಪನಾಗ ಬುಡದಿಲ್ಲ ಕೈತಲೆ ಉಂಡು ಬಾಲೆಲ್ಲ ಉಂಡು. ಅಂಚದ ಉಪ್ರಾಗ ಅರೆಗ್ ಮಾಲ್ ಬರೋಲಿ ಆಯ್ತಲ್ಲ. ಹಾ. ಮಾಲ್ ಒಂಜಿ ಮಾತ್ರ ಅಲ್ಲೆಗ ಅರೆಗ ಅಲೌಡ್. ರಾತ್ರಿ ತೂಕ. ಹಾ? ಎಸ್, ಬಂಡ ಬರ್ಪುಂಡು ಲೈಟಿಂದ ರೀತೆ ಬೇತೆ ಯಾರಿಗೆ ಸಾಮ್ಯಂದ ಬೇಲೆ ಉಂಡು ಎಂಚ ಅಂಚೆ ಬತ್ತೀರು ಎಂಕ್ ನನ್ನ ನೆರ್ಪಿನೇಕ್ ನಾವು ನೆರ್ಪದು ಗೆಳೆಯರು. ಅಂದಂದು. ನಡಪರ ಬುಜಿ. ಬೊಕ್ಕೊಂದು ನಮ್ಮ ಸುರತ್ ಕಲ್ದ ಬೀಚ್ ದಲಕ ಪುರತ್ ಗೊತ್ತಾ ನಾನು ಪೊಯ್ಯ ಅಂಚೂರು ಚೇಂಜ್ ಮುಲ್ಪ ಸಾರ್ದು ಪೊಯ್ಯ ಪಾಡ್ದಿಲಕ ದೂರ ಬೈರು. ಅವಿಲ್ಲ, ಎಂಟ್ರೆನ್ಸ್ ಇರಲಿ. ಬೊಕ್ಕ ಮುಲ್ ಗೋವಾಡ್ ಚಡ್ಡಿ ಕಮ್ಮಿ, ಪೂರ ಚಡ್ಡಿ ಇರ್ಲಿ. ಎಡ್ಡೆ ಡ್ರೆಸ್ ಪೂರ ಉಂಡು ಮಾತ್ರ. ಚಡ್ಡಿ ಅತ್ತೆ ಡ್ರೆಸ್ ಆಯ್. ಡ್ರೆಸ್ ಪೂರ ಬಾಳ ಲಾಯ್ಕ್ ಉಂಡು ನಮ್ಮ. ಮಾತಂದಿರೋ ಚೆಂಕ ಅವು ಎಂಕ್ ಪೂರ ಆಪಿನ ಇಜ್ಜಿ. ಅನ್ನಜ್ಜಿ ಬಂಡಿ. ನಮ್ಮಲ್ ಬಾತ ಬರ್ರೆ ಜೊತೆ ಮುಲ್ ತುಲಿ ಓಪನ್ ಅದು ಬರಲಿ ಎಂಚಲ ನಮ್ಮಲ್ ನಮ್ಮಲ್ ಬರ್ರೆ ಬಿಡ್ತು ಅದ ಕೋರ್ದಾಟ ತಲ್ಪ ಪೂರ ಮಾಲಿತ್ತು ಅದು ಪನ್ಯ ನಲ್ಲ ಮೇರ್ತುಲೆ ಶೇಖರನ್ನೇ ಮೇರ್ದು ತಮ್ಮನ ಇದೀನಿ ಇಡಿ. ಸಂಚೆ ಎಂಗಲ ಮೂಜಿ ಜನ ತಪ್ಪಾದ ಹೋಗ್ತೀರ ಅಕಲ್ ನಾಟ್ರು ಬೋಪಿನಿ. ಒಳ್ಳೆ ಗಣೇಶ್ ಗಣೇಶ್. ಅಲ್ಲೇ ಮಕ್ಕಳು ಮೀ ಅಂತ ನೇ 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 ನೇ. ಎಸ್, ಮೋಲ್ತುಲೆ ಇಲ್ಲಾಡು ಜಡೆ ಅಮ್ಮ ಆತ ಪನ್ನಗ ಜಡೆ ಕಟ್ಟಾರ ಒಂದಿನಾಳು ಇತ್ತ ಮೇರೆಡ ಕಟ್ಟವನು ಇದೆ ಜಡೆ ಕಟ್ಟುನಟ್ಟು ಫೇಮಸ್ ಮೇರು. ದಿವ್ಸ ಎಣ್ಣೆ ಕಟ್ಟಿರ ಅಂಚ ಏತಿ ಯಾರು ಕಟ್ಟವಡ? ಎಸ್, ಎಣ್ಣೆ ಎಣ್ಣೆ ಕಿಲೋ ಕಟ್ಟವಡ ಅಂಚೆನೆ ಎಂಚಾಪನ್ ತೂಕ. ಅರೆ ಮಾತ್ರ ಒಂಚೆ ನೂರು ಜಾಸ್ತಿ ಕೊಡ. ನೂಲು ಜಾಸ್ತಿ ಜಾರಿ ಕಮ್ಮಿ ಓಡಪ್ಪನು ಆರು ಎಣ್ಣೆ ಮೇನ್ ಇಂಚಿನ ಆಡ ಪಲ್ಯ ಓ. ಬೆಟ್ಟಿ ಮಾರೆ. ಆಡ ಪಲ್ಯ ಓ ಓ ಮಂಗಳೂರು ರಾಮೇಣ ಒಟ್ರಾಸ್ ಬೆಟ್ಟಿ. ವೈಟ್. ಕೆಲವರು ಎಂಚಿನವರು ಆಸೆ ಪಣ್ಣಗ ಇಲ್ಲಡು ಇಲ್ಲಿ ಪುನಃ ಶಾಲೆ ಪೋನಾಗ ಅಮ್ಮ ಉಂತಾದಿದ್ದು ಜಡೆ ಕಟ್ಟರೆ ಪಣ್ಣಗ ಕಟ್ಟೊಂದಿತ್ತಿದ್ದೀರಿ ಇತ್ತೆ ಏರೇರು ಪೊಂಜೋಗು ಇರ್ತಲೆ ಮೂಲ್ತಿಲ್ಲ ಇಜ್ಜೆ ಕಟ್ಟೊಂದಿತ್ತೆ ತುಲೆ. ಅವು ಕೇಸರಿ ವಿಲಾಸ ಇತ್ತನತ ಸ್ವಾತಂತ್ರ್ಯೋತ್ಸವದ ಅವು ಎಡ್ಡೆತ್ತಿನ ಅತಿಗೆ. ಏ ಓ ಭಯ್ಯ ಅಪ್ಪೆ ಓ ದಾದಾಂಡು ಅಪ್ಪೆಗ್ ಹಾಂ ದಾದಾಂಡು ಊಟ ಕಟ್ಟೋಣ ಅಂಚ ಕಟ್ಟೋಣ ಊಟ ಕಟ್ಟೋಣ ಬನ್ವೆ ಪುಟ್ಟ ಒಂಜಿತ ಪೊಣ್ಣು ಸಟ್ಟು ಅಂತ ಕೊಡ ಮುಲ್ಪನಿಂದ ಆರವ ಆರವ ಬೇ ಟಾಂಬೆ ಯಾರು. ಬೊಕ್ಕ ಮೂಲು ಇರೆಗ್ ಡ್ರೆಸ್ ಮತ್ತ ಮಸ್ತ್ ಕಮ್ಮಿ ಕಮ್ಮಿ ಪನ್ನಗ ಉಂಡು ಮಸ್ತಾಲ ಕಮ್ಮಿ ಪನ್ಪಿನಾತ್ ಮಸ್ತಾಲ ಕಮ್ಮಿ ದಲ್ಲತ್ತಿ 450 ಅಂಚೆ ಪನ್ನೊಂದುಲ್ಲೇರು. ಮುಲ್ಪ ನೈಟ್ ಪೊರ್ತು ಬತ್ತನಂದ ಬಾರಿ ಎಡ್ಡೆ ವ್ಯೂಗೆ ಪಂಡ ಲೈಟ್ಸ್ ಜನವರ ಸಂಬಂಧ ಅಂಚ. ಏ ಏರ ಕಾಫಿ ಹಾಂ ಉಂತಿಲಿ ಉಂತಿಲಿ ಕಿಲಿ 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 ಬೀಚ್ ಅಲ್ಪ ಚೂರು ಬೆಚ್ಚ ಎತ್ತುಂಡು ಅಂಚ ಬೆಚ್ಚ ನರಮಣಿ ಉಳ್ಳು ಇರ್ಲಿರು ಅರು ಬಾರಿ ಬೆಚ್ಚ ಒಂದು ಒಟ್ರಾಸ್ ಬೆಚ್ಚ ಆದಿತ್ತೇರು ಅಂಚ ಲೇಸ್ ಕೊಡ್ತು ಮನ್ಪಂದಿ ಉಳ್ಳಾದಿನಿ ಅಂಚ ಲೇಸ್. Okay, done. Goa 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 ಓ ಪೋವಾರ ಆ ಬೊಕ್ಕ ವಿಷಯದ ಪನ್ನ ಗೋವಾದಕ್ಲೆ ಮಸ್ತ್ ಇಷ್ಟ ಪಣ್ಣಗ ಒಂದು ಓ ಫ್ಯಾಸಿನೋ ಫ್ಯಾಸಿನೋ ಒಲ್ಪ ತುಲೆ ಒಲ್ಪ ತುಲೆ ಫ್ಯಾಸಿನೋ ಗಾಡಿ ತುಲೆ ತಾರೆ ತಾರೆ ಫ್ಯಾಸಿನೋನೆ ಗಾಡಿ ಮೂಲೊಂಜಿ ಆ್ಯಕ್ಟಿವ್ ಉಂಡು ಮಾರಿ ತತಿ ಇತ್ತೀನಿ ಅವು ಇಟ್ಟು ಆ್ಯಕ್ಟಿವ್ ಇಲ್ಲಿ ಪೂರ ಫ್ಯಾಸಿನ ಗಾಡಿ ಒಂದು ರೆಂಟದ ಗಾಡಿ ತೆಂಗಲ ರೆಂಟದ ಗಾಡಿ ಮೂಲುಂಡು. ಏ ಕಲ್ಲರ್ ಹೋಗಿ ಸಾವು ಪುಂಡು ಮುಲ್ಪ ಪೂರ ಒಂಜೇ ಲೆಕ್ಕದ ಒಂಜಾಪೆ ಜೋಕುಲ್ ಲೆಕ್ಕ ಗಾಡಿ ಪುನತೆ ಅಂಚ ಅಣ್ಣ ಮುಕ್ಳಿ ಮುಲ್ಪ ಕಮ್ಮಿ ದಿಕ್ಕುನ ಗೊತ್ತಿಜ್ಜಿ ಗಾಡಿ ಮಸ್ತ್ ಕಮ್ಮಿ ದಿಕ್ಕುನ ಅದು ಮೋಸ್ಟ್ಲಿ ಇದ್ರಿಂದ ಪೂರ ಒಂಜೇ ದೆಪ್ಪರ ಚಾನ್ಸ್ ಇಜ್ಜಿ ಮುಕ್ಳು ಅಂಚ ರೆಂಟ್ ರಡ್ಡು ದಿನಕ್ಕೆ ಅವು ಎಕಡೆ ಒನ್ ಲೆಕ್ಕ ಒಂಜಿ 3230 ರೂಪಾಯಿ ದಾದನ ಅಂಚ ಮುಲ್ಪರ್ ದಿಕ್ಕ ಪಿದಾಡ್ನಿ ರೂಮ್ ಪಿದಾಡ್ನಿ ಪಂಡ ಮೂಲು ಪತ್ತೊಂಜಾರೆಕ್ ರೂಮ್ ಎಂಕ್ಲೆಗ್ ಪತ್ತೊಂಜಾರೆ 12 ಗಂಟೆ ತನ ರೂಮು ಅಂಚ ನಡೆ ಪೋಡು. ಆ ಪ್ಲೇಸ್ ಕರೆಕ್ಟ್ ಗೊತ್ತಿಜ್ಜಿ ತಿವಿ ದಾದನ ಪಂಡೇರು ತು ಕಡೆ ಪೋಯಿ.